ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಗುಲಾಬ್ ಜಾಮೂನ್ ಮಲ್ಪುನೆಂಚಂದು ತೂಕ ಉಂದೇನು ಮಲ್ಪರೆಗೆ ಅನ್ಮೂಲು 2 ಕಪ್ ದಾತ್ ಮಿಲ್ಕ್ ಪೌಡರ್ ತೊಂದೆ, 1 ಕಪ್ ದಾತ್ ಮೈದಾ, ಒಂಚೂರು ಬೇಕಿಂಗ್ ಸೋಡಾ, 1 ಚಮಚದಾತ್ ಬಾಂಬೆ ರವ, 1 ಚಮಚದಾತ್ ಕರ್ಡ್, 1 ಮಲ್ಲ ಚಮಚದಾತ್ ಘೀ ಪಾರ್ದ್ ಮಿಕ್ಸ್ ಮಲ್ಪಲೆ. ಇತ್ತೈಕ್ ಚೂರು ಪೇರ್ ಪಾಡೊಂದು ಮಿಕ್ಸ್ ಮಲ್ತೊಂದುಪ್ಪಲೆ. ಇತ್ತೊಂದು ಕನ್ಸಿಸ್ಟೆನ್ಸಿ ಸರಿ ಆತಡ ಮಸ್ತ್ ಮಿಕ್ಸ್ಲ ಮಲ್ಪೊಡ್ಚಿ. ಇತ್ತವೆನ್ ಕಿನೆ ಉಂಡೆ ಮಲ್ಪಲೆ ಮಲ್ಲ ಉಂಡೆ ಮಲ್ತಂಡ ಅವು ಫ್ರೈ ಮಲ್ಪಿನಾಗ ಉಲಾಯ್ಡ್ ಕಾಯೋಜಿ ಪಜ್ಜೆ ಉಪ್ಪುಂಡು ಉಲಾಯ್ಡ. ಇತ್ತೆ 1 ಕಪ್ ಸಕ್ಕರೆದ ಪಾಕ ಮಲ್ತದೀಲೆ ನೆಕ್ಕಿತ್ತೆ 1 ಏಲಕ್ಕಿ ಗುದ್ದುತ್ ಪಾಡ್ಲೆ, ನಲೈನ್ ಕೇಸರ್ ಪಾಡ್ಲೆ. ಇದೆಲ್ಲ ಆಯ್ಕೆ ಕೊದಿಪಾಲೆ ಅವೇನ. ಇತ್ತ ಎಣ್ಣೆ ಕಾಯ್ತಂಡು ಸುರುಕೆ ಮಲ್ದಿತ್ತಿನ ಉಂಡೆನು ಫ್ರೈ ಮಲ್ಪಲೆ. ಆ ಉಂಡೆ ಫುಲ್ ಎಣ್ಣೆ ಮುರ್ಕೊಡು. ಅದನ್ನ ಮಿಕ್ಸ್ ಮಲ್ತೊಂದಿಪ್ಪುಲೆ ಈಜಿಂದ ಕರಂಚುಂಡು. ಇದೊಂದು ಫ್ರೈ ಆತಂಡ ಇಂಚನೆ ಪೂರ ಉಂಡೆನ್ ಫ್ರೈ ಮಲ್ತದೀಲೆ. ಇತ್ತೆ ಸುರುಕೆ ಮಲ್ದಿತ್ತಿನ ಸಕ್ಕರೆದ ಪಾಕಕ್ಕೆ ಪಾಡ್ಲೆ 1-2 ಗಂಟೆ ಅಂಚನೆ ಬುಡ್ಲೆ ಅವೇನ. ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂದ ಲೈಕ್ ಮಲ್ಪ್ಲೆ, ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ದ ಶೇರ್ನ ಮಲ್ಪ್ಲೆ. ನಿಕುಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ತೀನಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದಪಡೆ ಅಂಚನೆ ಬರಿಟಿತ್ತಿನ ಬೆಲ್ಲೈಕನ್ ಎಲ್ಲ ಒತ್ತುಲೆ. ಒಂದು ವಿಡಿಯೋ ತುಯಿನ ಮಾತೆರೆಗ್ಲಾ ಸೊಲ್ಮೆಲು.